ಹಲೋ. ಹಾಂ ಪನ್ಲೆ, ಹಾಂ ಪನ್ಲೆ ಗೊತ್ತಾನು ಪನ್ಲೆ. ಏತು 1,00,000, ಜಸ್ಟ್ 1,00,000 ಆತೆ ದಾದಿ. 1,00,000 ಮಾತೆಂಗಲಿ ಕ್ಯಾರೆಟ್ ಯಾನ್ ಇನ್ನು ಬೈಯೋದಿಲ್ಲ. ಇರ್ನ ಅಕೌಂಟಿಗೂ 5,00,000 ಪಾಡು. 5,00,000 ಯಾಪ ಬಿಡು ಅಪ್ಪ ಕೊರ್ಲಿ. ಅರ್ಜೆಂಟ್ ದಾಲಿಜ್ಜಪ್ಪ ಇವಾಗ ಯಾಪ ಹಾಕೊಂಡು ಅಪ್ಪ ಕೊರ್ಲಿ. ಓಕೆ ಬ್ಯಾ 5,00,000 ಮಾತೆಂಗಲಿ ಗುಂಜಿ ಕ್ಯಾರ ಏದು ತೂತಾನದ. रुको जरा सबर करो. దేవు ఎక్కడి నుంచి ఏకే మొబైల్ పాతిర్ను అకులు మాత్ర బేలే మన తొందరలేదు. పోయా హెల్ప్ మనిపి పోయా సంబಳ కట్ మనిపోతుంద. कैसे कैसे लोग रहते हैं यार यहाँ पे।